ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿತ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಇಂದು ಎನ್ನ ಸೆಕೆಂಡ್ ಸಿಸ್ಟರ್ನ ಸೀಮಂತ ಫಂಕ್ಷನ್ದ ವ್ಲಾಗ್. ಐ ಹೋಪ್ ಇನ್ನಿತ ವೀಡಿಯೋ ನಿಮಗೆ ಇಷ್ಟವಿನಿದೆ. ಇಷ್ಟ ಆಡ ಲೈಕ್ ಶೇರ್ ಕಮೆಂಟ್ ಮಾಡಿ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡಾಗಲಿ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಅಂತನಿ. ಇತ್ತೆ ಎಂಕ್ಲ ಮುಲ್ಪ ಫ್ಯಾಮಿಲಿ ದಗ್ಲು ಮಾತಿರ್ಲ ಅಕ್ಕನ ಹಸ್ಬೆಂಡ್ ಇಲ್ಲಗ ಪೋಂದುಲ್ಲ. ಸೀಮಂತ ಫಂಕ್ಷನ್ ಆಪುನದುಂಬು ಕಾಂಡೆ ಬೇಗ ಒಂಜಿ ಶಾಸ್ತ್ರ ಇತ್ತು, ಅವಕ್ಕೋಸ್ಕರ ಪೋಂದುಲ್ಲ. ಮುಲ್ಪ ಎಂಕ್ಲೆತ್ತೆ ಅಕ್ಕನ ಇಲ್ಲಡೆ ರೀಚ್ ಆತ ಮುಲ್ಪ ಕಾಂಡೆ ಒಂಜಿ ಶಾಸ್ತ್ರ ಮಲ್ಪೆರುಂಡು ಎಂಕಲ್ನ ಕ್ಯಾಸ್ಟ್. ಫಸ್ಟ್ಗೆ ದೇವೇರ್ನಲ್ಲಿ ಅರಿ ತಾರಾಯಿ ದೀತ್ ಅಕ್ಕಗೆ ಸೀಮಂತ ಫಂಕ್ಷನ್ಗೆ ತುತ್ತಿಯರ ಕೊರ್ಪುನ ಸೀರೆ ಬುಕ್ಕ ಮಲ್ಲಿಗೆ ಪೂ ಬುಕ್ಕ ಅಗಲ ಸೈಡ್ ಇರ್ತು ಬುಕ್ಕ ಎಂಕಲ್ಲ ಸೈಡ್ ಇರ್ತು ಕೊರ್ಪುನ ಅಂಚಿನ ಬಂಗಾರ ಬುಕ್ಕ ಪಿಂಗರ ದೀತ್ ಕೈ ಮುಗಿಯರ ಉಂಡು. ದೆತ್ತ ಒಟ್ಟಿಗೆ ಎಂಕ್ಲ ಅಪ್ಪೆ ಇಲ್ಲರ್ದು ಪೆರಡ್ಡೆ ಕೋರಿ ಒಂಚೇನು ಪತ ಪೋದಿಪ್ಪ ಅವೇನು ಅಕ್ಕಕ್ಕೆ ಆಲ್ನ ಕೈಟ್ಟು ಐಕ್ ನೀರು ಬುಕ್ಕ ಅರಿ ಕೊಡ್ದು ಅವೇನು ಬುಡಿಯರ ಉಂಡು. ಈ ಶಾಸ್ತ್ರ ಮಾತ ಆತು ನೆಕ್ಸ್ಟ್ ಎಂಕ್ಲ ಸೀಮಂತ ಫಂಕ್ಷನ್ ಮನ್ಪುನಂಚಿನವು ಮುಲ್ಪ ಇತ್ತೆ ಪೂರ ಎಲ್ಲ ಸೇರ್ತು ಕೈ ಮುಗಿಯೊಂದುಲ್ಲ. ರಾಮದೇವರು ವಿನಾಯಕ ದೇವರು ಲಾಲ್ ತಿರ್ಲಾಕಲ್ಲ ವನಸಾಸರವನ್ನು ದುರ್ಗೆಲ ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವರ್ಲ ಈ ಜಾಗದ ಸತ್ಯವಿಲ್ಲ ಅಟ್ಲ ಕುಟುಂಬ ದೈವ ದೇವರು ಗುರು ಹಿರಿಯರು ಮನ ಗಲ್ದ ಪೋಯಿನ ಹಾಕಲ್ಲ ಗುರು ಹಿರಿಯರು ಪೂರ ಈ ರಕ್ಷಣೆ ಅಂತ ಉಂಟೋಡು ಆ ಪ್ರಸವ ಕಾಲೋಡ್ಲ ಆ ಬಂದಿರ್ತಾನೆ ಬಾಲ ಈ ಲೋಕದ ಬುಲ್ಪನು ತೂಪಣ ಕೊಡ್ತೋಡ್ಲ ದೈವ ದೇವರು ಗುರು ಹಿರಿಯರು ಪೂರ ಐಕೆ ಎಡ್ಡೆ ರಕ್ಷಣೆ ಬರ್ದು ಶರೀರವು ಸುಖ ಅಲ್ಲ ಮನಸ್ಸಿಗೆ ನೆಮ್ಮದಿನ ಕೊಡ್ದು ಮಾಂತೇರಿಯಲ್ಲ ರಕ್ಷಣೆ ಅಂತ ಕಾಪಾಡುವುದು ನಮ್ಮ ಮಾಂತೇರಿಯ ಮುಲ್ಪ ಇತ್ತೆ ದೇವರಿಗೆ ಕೈ ಮುಗಿತ್ತು ಅರಿ ಬುಕ ತಾರೈಗೆ ನಮ್ಮ ಅರಿ ಪಾಡುಡು ಪಾಡ್ದು ಕೈ ಮುಗಿಯೋ ನೋಡು. ಬುಕ್ಕ ಮುಲ್ಪ ಎನ್ನ ಅಮ್ಮಲ ಎನ್ನ ಅಕ್ಕಲ ಕೈಟ್ ಬಾರದಿರ ಪಾಡ್ ಪತೊಂದಿರು ಅವಕ್ಕಿತ್ತಾಗ್ಲ ಅರಿ ಪಾಡ್ಪೆರು ಅವೆನು ಎನ್ನ ಅಕ್ಕ ಆಲ್ಲ ಕೈಟ್ ಅರಿಗೆ ಬೂರಂದೆಲಕನೆ ಕೋರಿತ ಬಾಯಿಗೆ ಕೊರುಡು. ಮುಲ್ಪ ಎನ್ನ ಅಕ್ಕನ ಮಾಮಿ ಪಂಡ ಅಕ್ಕನ ಹಸ್ಬೆಂಡ್ ಅಮ್ಮ ಕೋರಿ ಪತೊಂದಿರು ಇತ್ತೆನ್ನ ಅಕ್ಕ ಅರಿನು ಕೋರಿಗೆ ನಿಧಾನವಾದ ಕೊರುಡು ಅರಿನು ಮೂಜಿ ಸರ್ತಿ ತರೆಕ್ ಸುತ್ತು ಮಲ್ತದು ಕೋರಿಗೆ ಕೊರುಡು. ಅರಿ ಕೊರ್ನಾಗ ಒಂಜಿ ಅರಿಲ ಬೂರಿಯರ ಬಲ್ಲಿ ನೆಲಕ್ಕೆ ಬೂರಂದೆಲಕನೆ ಕೊರುಡು. ಇತ್ತೆ ಅಕ್ಕನ ಮಾಮಿ ಕೋರಿನ ಆಲ್ನ ತರೆಕ್ ಮೂಜಿ ಸರ್ತಿ ಸುತ್ತದು ತಿರ್ತ ಬಾರೆ ತಿರೇಟ್ ಪಾಡ್ನ ಅರಿತ್ತಾಡೆ ಬುಡ್ಪೆರು ಕೋರಿ ಅಡಿ ತಿನ್ಪುಂಡು ಮೂಜಿ ಸರ್ತಿ ಸುತ್ತತ್ ಬುಕ್ಕ ಅವೇರ್ತು ಒಂಜಿ ಸೂವಿ ದೆತ್ತದು ಆಲ್ನ ಕೂಜಲ್ ತಾಡೆ ದೀವೋಡು. ಬುಕ್ಕ ಅಕ್ಕ ಅವೇನು ಅರಿ ತಿನ್ಪಾಯರ ಬುಡ್ಪಲು ಕೋರಿನು ಎಂಕ್ಲ ಬನ್ನಗ ಪತ ಬನ್ನಗ ಪೆರಡೆಲಾಕಿನೇ ಪೆರಡ್ಡೆ ಕೋರಿನೇ ಪತ ಬರುಡು ಪಂಡ ಮಸ್ತ್ ಎಲ್ಲೆ ಕೋರಿ ಆದಿಪ್ಪುಡು ಅಕ್ಕಗೆ ಡೆಲಿವರಿ ಆಪುನ ಮುಟ್ಟ ಆ ಕೋರಿ ಕೆತ್ತಿ ದೀಡ್ಯರ ಬಲ್ಲಿ. ನೆಕ್ಸ್ಟ್ ಪಿಂಗರಡು ಅಕ್ಕ ಅಲ್ನ ಬೆರಳಿಟ್ಟು ನಡು ಭಾಗ ಮಲ್ಪೊಡು. ಬುಕ್ಕ ಅವೇ ಪಿಂಗರಟು ಚೂರು ಪಿಂಗರ ದೆತ್ತದು ಅಕ್ಕನ ಕೂಜಲ್ಗೆ ದೀಪೆರು. ನೆಕ್ಸ್ಟ್ ಅಕ್ಕನ ಹಸ್ಬೆಂಡಿನ ಅಕ್ಕ ಬಯಕೆಗೆ ತುತ್ತುನಂಚಿನ ಸಾರಿನ ಬಂಗಾರನ ಬುಕ್ಕ ಪೂನು ಅಕ್ಕನ ಕೈಗೆ ಕೊರ್ಪೆರಿತ್ತೆ.
ಇತ್ತೆ ಅಕ್ಕವೇನೆ ನಮ್ಮನ ಕೈಗೆ ಕೊಡ್ದು ಹಿರಿಯಕ್ಕನಗ್ಲ ಮಾತಿರ್ನಲ್ಲ ಆಶೀರ್ವಾದ ಗೆತ್ತು ನೋಡು. ಇತ್ತೆ ಎಂಕ್ಲ ಅಕ್ಕನ ಡ್ರೆಸ್ಸಿಂಗ್ಗೋಸ್ಕರ ಪಾರ್ಲರ್ಗೆ ಪೋಂದುಲ್ಲ ಬಾವೆ ಎಂಕ್ಲೇನೆ ಡ್ರಾಪ್ ಮಲ್ಪೆರ ಬರೊಂದುಲ್ಲೆರ್. ಸೊ ಒಂದು ಎನ್ನ ಅಕ್ಕನ ಫ್ಯಾಮಿಲಿದಗ್ಲು ಒಂದು ಎಂಕ್ಲೆಗ್ ಎನ್ನ ರಿಲೇಟಿವ್ಸ್ನವೇ ಪಾರ್ಲರ್ ದರ್ಬೆಟಿಪ್ಪು ನಂಚಿನ ಮುಲ್ಪ ಅಕ್ಕಗೆ ಡ್ರೆಸ್ಸಿಂಗ್ ಮಲ್ಪೆರ ರೊತ್ತ ಬತ್ತದ. ಇತ್ತೆ ಅಕ್ಕನ ಡ್ರೆಸ್ಸಿಂಗ್ ಪೂರ ಆತುಂಡು ಇತ್ತೆ ಹೇರ್ ಸ್ಟೈಲ್ ಮಲ್ತೊಂದುಲ್ಲೆರ್. ಒಂದು ಎನ್ನ ಅಕ್ಕನ ಫೈನಲ್ ಲುಕ್ ಮಸ್ತ್ ಕ್ಯೂಟ್ ಆತು ತೋಜೊಂದಿತ್ತಲ್. ಇತ್ತೆ ಎಂಕ್ಲ ಸೀಮಂತ ಫಂಕ್ಷನ್ ಆಪುನ ಹಾಲ್ಗೆ ಬತ್ತದ ಮುಲ್ಪ ಅಕ್ಕನ ಅತ್ತಿಗೆ ಅಕ್ಕನ ಸಿಗು ಕುಲ್ಲ ಒಂದುಲ್ಲೆರ್. ಫಸ್ಟ್ಗೆ ಅವಲಿಪ್ಪುನ ದೀಪನ ಪೊತ್ತದು. ನೆಕ್ಸ್ಟ್ ಫಸ್ಟ್ಗೆ ಪೊರಿ ಬಜ್ಜಿಲು ಬುಕ್ಕ ಫ್ರೂಟ್ಸ್ ಸ್ವೀಟ್ಸ್ ಪೂರ ಬಳಸ್ಪೆರ್. ಇತ್ತೆ ಫಸ್ಟ್ ಮುಲ್ಪ ಪೊರಿಲ ಬಜ್ಜಿಲ್ಲ ಬಳಸಿದೆರ್. ಅವೆತ್ತ ಒಟ್ಟಿಗೆ ಅಕ್ಕನ ರೈಟ್ ಸೈಡ್ ಬುಕ್ಕ ಲೆಫ್ಟ್ ಸೈಡ್ ರಡ್ಡ್ ಜೋಕ್ಲೆನ್ಲ ಕುಲ್ಲಪೆರ್. ಒಂಜಿ ಭಾವನ ಸೈಡ್ ತಗ್ಲು ಪಿರೊಂಜಿ ಎಂಕಲ್ನ ಸೈಡ್ ಇರ್ತೆ ಎಂಕಲ್ನ ಫ್ಯಾಮಿಲಿ ತಗ್ಲು ಒಂಜಿ ಪೊಣ್ಣು ಒಂಜಿ ಆನ್ ಬಾಲೆನ್ ಕುಲ್ಲವಡು. ಇತ್ತೆ ಅಕ್ಕಗ ಮುಲ್ಪ ಫುಲ್ ಸ್ವೀಟ್ಸ್ ಫ್ರೂಟ್ಸ್ ಪೂರ ಬಳಸಿದೆರ್. ಮುಲ್ಪ ಅಕ್ಕಗ್ ಬಾವೆ ಸ್ವೀಟ್ಸ್ ತಿನ್ಪವೊಂದುಲ್ಲೆರ್. ಇತ್ತೆ ನೆಕ್ಸ್ಟ್ ವನಸ್ ಬಲಸೊಂದುಲ್ಲೆರ್ ಮುಲ್ಪ. ಇತ್ತೆ ಮುಲ್ಪ ಮಾತೆರ್ನಲ ವನಸ್ ಆಯ್ಬುಕ ಅಕ್ಕನವಲ ಭಾವನವಲ ಫೋಟೋ ಶೂಟ್ ಆವೊಂದಿತ್ತುಂಡು. ಇತ್ತೆ ಫೈನಲಿ ಎಂಕ್ಲ ಅಕ್ಕನ ಎಂಕಲ್ನ ಇಲ್ಲಗ್ ರೊತ್ತ ಬರ್ಪುನ ಟೈಮ್. ಈಡೆಗೆ ನಾನು ಈ ಸೀಮಂತದ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಟಾಟಾ ಬಾಯ್ ಬಾಯ್.